ಎನ್ನ ಪುದರು ರಾಧಾಕೃಷ್ಣ ಆಳ್ವೆ ಬಂದದು ನಾನು ನಿಜವಾದ ಬಲ್ಲರ ಗೊತ್ತದು ಪುಟ ದಿನ ಎತ್ತು ಎನ್ನ ಅಮ್ಮೇರು ಬಲ್ಲರ ಗೊತ್ತದು ಪುಟ ದಿನಾರು ಅಮ್ಮ ಅಮ್ಮಂಜ ಗೊತ್ತಿದ್ದಾರೆ ಎನ್ನ ಅಮ್ಮೇರು ಬಲ್ಲರ ಗೊತ್ತದು ಪುಟ ದಿನ ಹಿಡ್ದ ಅವರ ಎಂಕ್ಲಿಗೆ ಮೂಲಂಜಿ ಆಸ್ತಿ ತೆಗೆದಲ್ಲಿ ಐಟಿ ಆನೆ ನಿಲೆಯತೆ ಅವತ್ತಂದೆ ಬೊಲ್ಲರಗುತ್ತದ ವಿಷಯ ಪನ್ಪುಡುಂದಾಂಡ ಬೊಲ್ಲರಗುತ್ತು ಬಾರಿ ಪುರಾಣ ಪರಾಕ್ ದ ಒಂಜಿ ಇಲ್ಲು ಈ ಇಲ್ಲಡೆ ದೇವು ಪುಂಜೆ ತನ್ನ ಕಾರ್ಬಾರ್ದು ಸುರುತ್ತ ದೇವು ಪುಂಜರಿ ಕಾರ್ಬಾರನ್ನು ನಡಪಡ ಹೊಂದಿತ್ತೇರಿ ಆ ದೇವು ಪುಂಜೇರ್ನ ಸಂತತಿದ ಕುಲೆ ಎಂಕುಲು ದೇವ್ ಪುಂಜೀರ್ನಕ್ಲು ಇಡೇ ಎಂಚ ಬತ್ತೇರಿ ದೇವ್ ಬಂಟ ಸಮಾಜ ಇಡೇ ಎಂಚ ಬತ್ತನು ಪಂಪಿನ ವಿಚಾರ ಯಾನೇ ನಿಖಿಲ ಪನ್ನೊಂದಲ್ಲೇ ಬಂಟ ಮೂಲು ಜೈನಿಯರು ಗೊಲ್ಲರಗ ತುಳಿತೇರು ಜೈನಿಯರು ಆ ಜೈನಿಯರ್ನ ಪೊಣ್ಣ ಸಂತತಿ ಇಂಜಂದಿನ ಆಡ್ದವರ ಅಕಲು ಕೂಲೂರು ದೇರ ಬಯಲಿಡ್ದು ಒಂಜಿ ಬಂಟ ಸಮಾಜದ ಒಂಜಿ ಪೊಣ್ಣನು ಇಡೇ ಕಂತೀರು ಕಂತದು ಮೂಲು ಅಕ್ಲಿಗೆ ಸ್ಥಾನ ಕೊರಿಯರು ಇತ್ತಿನ ಪೂರ ಜಾಗಲೇನು ಉಂಬುಲಿ ಬರೆದು ಕೊರಿಯರು ಐದು ಪಕ್ಕ ಮೂಲು ಬಂಟ ಸಮಾಜದಕ್ಕಲು ನೆಲೆಯಾರು ಅವೇ ಬಂಟ ಸಮಾಜದ ಪುಟ್ಟಿನಾರು ದೇವು ಪುಂಜನ ಅಮ್ಮೆರ್ನ ಪುದರು ಮಂಜನ್ನ ಪುಂಜೆ ಅಪ್ಪನ ಪುದರು ಶಂಕರಿ ಪುಂಜೇದಿ ತಮ್ಮಲ ಕಾಂತಾಧಿಕಾರಿಲು ಅಂಚಾದ ದೇವು ಪುಂಜರು ಬರೀ ಬಾರಿ ಪ್ರತಾಪಿ ಪಂಪಿನ ಪುದರುಂಡು ಐದು ಎಲ್ಲ ಕತೆ ಕೆಂಡಿದ್ದೆ ಪಂಪಿನ ತಂದೆ ಬೇತಾಯ್ತ ವಿಷಯ ಇಚ್ಛ ಪನ್ಯರನ್ನು ಸಾಧ್ಯತೆ ಇಜ್ಜಿ ಬೊಕ್ಕ ದೇವು ಮಕ್ಕಳು ಜೈನಿಯರು ಮಕ್ಕಳೇನು ಬಂಟ ಸಮಾಜದಕ್ಕೇನು ದತ್ತೊಂದಿ ಬೊಕ್ಕ ಪೂರ ಹಾಕಲ ಸಂತಾನ ಇಡಿ ಬರ್ತದೆ ಆ ಪಂಜೆಯನೊಟ್ಟಿಗೆ ಬರ್ತದೆ ಮೂರು ನೆಲೆ ಉರಿಯರು ಬಂದಾಗ ನಮ್ಮ ಬಂಟ ಸಮಾಜಡು ಕಾಂತೇರಿ ಜುಮಾದಿ ಐನು ಅಕಲು ಇಡೆ ಪತೊಂದು ಬರ್ತೇರು ಇಡೆ ಪತೊಂದು ಬರ್ನಾಗ ಮೂಲು ಜೈನರ್ನ ಇಲ್ಲಲು ಮಾದ್ಲಾಯೆ ಕೊಡಮಂದಾಯೆ ಭೂತರಾಜ್ಯ ಪಂಪಿನ ಮೂಗಿ ದೈವಲಿತ್ತೇರು ದೈವ ಈ ಭೂತವು ನಮ್ಮ ಕಾಂತೇರಿ ಜುಮಾದಿಗೆ ಮೊಕಲಿನ ತೂದು ಫೋಡಿ ಜಯ ಪಂಪಿನ ಪಾತ್ರ ಅಕ್ಕಲು ಮೊಕ್ಕಲು ಪಂದೇರಿಗೆ ಇದಾಳ ಕೋಡಿಯೊಡೊಂದಿಜ್ಜಿ ನಿಕ್ಕಲ ಎಂಕಲು ಸರಿಯಾದ ವ್ಯವಸ್ಥೆ ಮಲ್ತು ಕೊರಪ ಅಂಚ ಅದು ಮೂಲು ಮತ್ತದು ಜುಮಾದಿಲ್ಲ ನೆಲೆ ಆಡಿ ಐಕ ಅವನು ಇಲ್ಲದೆ ಒಂಜೇ ಕೋಡು ಮೂಜಿ ಬೂತ್ 4 ಬೂತಲ್ಲಿ ಮುಡ್ಚಿ ಬಂದದೆ ನಮ್ಮ ಸಾಲೆದಲ್ಪ ಬೊಲ್ಲೂರು ಸಾಲದಲ್ಪ ತಿರ್ತು ಒಂಜಿ ಜುಮಾದಿನ ಸಾನ ಕಟ್ಟಾದು ಏನೇ ಸ್ಥಾಪನೆ ಮಲ್ತಿರು ಅವತ್ತಂದೆ ಬೊಲ್ಲೂರು 7 ಗುತ್ತುಲೆ ಒಂಜನೇ ಗುತ್ತು ಬೊಲ್ಲೂರ ಗುತ್ತು ರಡ್ನೇ ಬರ್ಕೆ ಗುತ್ತು ಮೂಗಿನೇ ಗುಂಡಾಳ ಗುತ್ತು 4ನೇ ಕಿರಳೆ ಗುತ್ತು 5ನೇ ನಡ್ಯೋಡಿ ಗುತ್ತು 6ನೇ ಬರ್ಕೆ ಗುತ್ತು 7ನೇ ಅಜಿನಡ್ಕ ಗುತ್ತು ಈ 7 ಗುತ್ತಲು ಬೊಲ್ಲೂರದ ಈ ತೆಂಕ ಬೆಲ್ಲೂರು ಬಡಗ ಬೆಲ್ಲೂರು ಉಂಟು ಅವತ್ತಂದೆ ಮೂರು ಬಂಟ ಸಮಾಜ ದಿನ ಬೊಕ್ಕ 5 ಬೊಕ್ಕ ಬಾಕಿ ಕೆಲವು ಜನ ಬರ್ತದೆ ಒಂದು ಸಂತಾನ ಬೇಟ ಒಂದು ಬರ್ತದೆ 5 ಬೊಕ್ಕ ಏರು ಮಾತ್ರ ಬೈದೇರಿ ನಡುತ್ತ ಗೊತ್ತಿದ್ದಿ 1915 ಬೊಕ್ಕದ 1815 ಬೊಕ್ಕದ ಮಾತ ಚರಿತ್ರೆ ಉಂಟು ಆಯ್ತಾ ಒಂಜಿ ಸ್ಪ್ರೆಡ್ ಶೀಟ್ ಕಲ್ತಿದ್ದೆ 1860 ಬೊಕ್ಕದ ಕೆಲವು ವಿಷಯಗಳಲ್ಲಿ ಅಂತ ಅಂತೆ ಪೊಂಜೇಲ ಸೈಡ್ದು ಕೊರಪೋಲು ಖಂಡ ನೆನಪಿದ್ದಾರೆ ಅಂತಾಪ್ ಶೆಟ್ಟಿ ನೀರು ಅರಸುಲ ಕರೆದಿದ್ದಾರೆ ಕೊರಪುಲಿನ ಜೋಕುಲು ಕಾವೇರಿ 5 ಬೊಕ್ಕ ಮುತ್ತಕ್ಕ 5 ಬೊಕ್ಕ ಸೇಸಿ 5 ಬೊಕ್ಕ ಲಕ್ಷ್ಮಿ 5 ಬೊಕ್ಕ ಸರಸ್ವತಿ 5 ಬೊಕ್ಕ ಸೀತಾ 5 ಬೊಕ್ಕ ಮಹಾಬಲ ಆ್ಯಂಡ್ ನರಸಿಂಹ ಈತ ಕೊರಪುಲಿನ ಜೋಕುಲು 6ನ ನೆಗದಿ ಪರಮೇಶ್ವರಿ ವೈಫ್ ಆಫ್ ಸುಬ್ಬಯ್ಯ ಸೇಮಿತ ಮಗಳು ನಾಗಮ್ಮ ಮಗೆ ಉಮ್ಮನ್ನ ಸೇಮಿತ 6ನ ಮೂಗಿನೇ ನೆಗದಿ ಗಂಗು ಮಗೆ ಒಂಜಿ ಪದ್ಮನಾಭ ಶೆಟ್ಟಿ ಒಂಜಿ ತಿಮ್ಮಜು ಐತೆ ಅವು ತೀರ್ದನು ಎಲ್ಲಿದೆ ಐಕೆ ಮದ್ಮ್ಯಾತಿಜಿ ಐತೆ ಆನು ಜೋಕುಲ್ನ 1860 ಬೊಕ್ಕ ಆನು ಜೋಕುಲು ದೇವು ಪೂಂಜ ಬೇರೆ ಆ ದುಮ್ಮದ ಪರದೇವು ಪೂಂಜತ್ತು ದೇವು ಪೂಂಜ ಬೇರೆಗೆ ರದ್ದು ಮದ್ಮ್ಯಾತನು ಒಂಜಿ ಕೊಳಮಾನಿಡ್ದು ಒಂಜಿ ಕರಿಯಂಗಲಡ್ದು 38 ವರ್ಷೋಡು ತೀರಿಯರು 5 ಬೊಕ್ಕ ಗಡಿಪತಿನಾರು ಲಕ್ಕಣ ಪೂಂಜೆ 6
ಸುಬ್ಬಕ್ಕ ಅಂತ ಪಂಪಿನ ಬೆಳ್ಳೂರು ಫರಾಜಿದ ಪೊಂಜಿನೊಟ್ಟಿಗೆ ಮದುವೆ ಆರಿ ಅರೆಗೆ ಎನ್ಮ ಪೊನ್ನುಲು ಒಂಜಿ ಆನನ ಪಿದಾರಿ ರಾಮಯ್ಯ ಪುಂಜಿ ಐದು ಪಕ್ಕ ಸಂಕು ಪುಂಜಿ ನೆಗ್ಗಿ ಆಯನ ವೈಫ್ನ ಪಿದಾರಿ ಗೊತ್ತುಜ್ಜಿ ಆರ್ನ ಮಗೆ ಕೊರಗ ಪುಂಜಿ ಆ ಬಡೆಜಿ ಮುತ್ತಕ್ಕ ಈತ ಅಂತ ಡೀಟೇಲ್ಸ್ ಎಲ್ಲ ಉಂಟು ಬೊಕ್ಕ ಬಾಕಿದ ಡೀಟೇಲ್ಸ್ ಓದಿರ ಬಂದ ಇಡೀ ದಿನ ಓದೋಣ ಸುಮಾರು ಉಂಟು ಇತ್ತದಕ್ಕೆಲ್ಲ ಪೂರ ದೇವಪುಂಜೆ ಇಟ್ಟದ ದೇವಪುಂಜೆ ನಮ್ಮ ಚರಿತ್ರೆ ಬರ್ತೀನಿ ಹತ್ತು ಇಂದು ನಮ್ಮ ವೀರದೇವ ಪೂಜೆ ಪಾತ್ರರು ನಮ್ಮ 500-600 ವರ್ಷದ ದುಮ್ಮದ 5 ಬೇಕಂದ ನಡುತ್ತ ಸಂತಾನದ ಲೆಕ್ಕ ನಮ್ಮ ಇಜ್ಜಿ ಪಂಡ ಆಯ್ತಾ ಡೀಟೇಲ್ಸ್ ರೆಕಾರ್ಡ್ ಓಲಾತಿಜಿ ಇಂದು ಎಂಚ ತಿಕ್ಕಂಡು ಬಂದಿಲ್ಲ ಮೊಕ್ಕಲೆಲ್ಲ ವ್ಯಾಜ್ಯಾಡು ಎರಲ್ಲ ಈ ನೆಗದಿ ಫಲಿ ವ್ಯಾಜ್ಯ ಆಯಿತು ಡಾಕ್ಯುಮೆಂಟೆಡ್ ಪೂರ ಈ ಡೀಟೇಲ್ಸ್ ತಿಕ್ಕಂಡು ಒಕ್ಕ ಮೂಲ ಈ ಪ್ರಾಯದ ಪಂಜು ನಮ್ಮ ಜಾಂದೋತುಡು ಬೇರೆ 14 ಜನ ಮಗಾಲು ಹಾರ್ಡ ಪೂರ ಕುಲ್ದು ಈ ಡೀಟೇಲ್ಸ್ ಅಂದು ಇಡಿ ಮೂಲೊಂದು ಮಲ್ಲ ಪತ್ತ ಆಯ್ತಲ್ಲ ಪತ್ತ ನೆಲ ನೆತ್ತ ಕಲಂದಿ ದೇವಪುಂಜೇರಿ ಮೂರು ಜತ್ತೋತನ ಜಾಗ ಉಂಟು ದೇವಪುಂಜೇರಿ ಜತ್ತೋತನ ದೇವಪುಂಜ ಜತ್ತೇರ್ದಂಡ ಅಪ್ಪ ಫ್ಯಾನ್ ಗಿನಿಗೆ ಜಾತೆ ಅಪ್ಪ ಮೂಲೊಂದು ಹುಕ್ಸ್ ಎತ್ತಲೇಕ ಪಿದಾಡಿದ ಗಾಲಿ ವೈಪುನ ಆ ಗಾಲಿ ಪಿದಾಡಿದ ಜನಕುಲು ಬೇಲಕಲು ಪಿದಾಡಿ ಉಲೆವರ್ರೆ ಜಾಗಲಿ ಪಿದಾಡಿದ ಗಾಲಿ ವೈಪುಡ ಕೊಂಚ ಅಂದುಂಡು ನೆಲ ಗಾಲಿ ಬೂರ್ಣ ಆ ಗಾಲಿ ಪಂದೊಂದು ಆರೆ ಆರಾಮ ನೆತ್ತಲ್ಲ ಜಪ್ಪು ಹೊಡೆದಲ್ಲ ಆರಾಮ ಬಂದ ಮೊದಲು ಜಪ್ಪು ನೆತ್ತಲೆ ದೇವಪುಂಜೇರಿ ಅಪ್ಪ ಪಿದಾಡಿ ಹೋಯ್ತಾ ಇರ್ತಾರೆ ಪಿದಾಡಿದು ಮೂಲಕ್ಕೆ ಹುಕ್ಸು ಕಿತ್ತಲ ನೆಟ್ಟ ಒಯ್ತೇರ್ನಂಡ ಪಿರಾಡಕ ಅಂದು ಪಂದೊಂದು ಯಪ್ಪ ಬರ್ತಾರೆ ನಂಚ ಆಯ್ತನ ಪತ್ತಾಯಿ ತೆಜ್ಜವು ನೇಲೆ ವೇಯ್ಟು ಕಂಡವಟ ಐ ಕೊಡ್ತೇನೆ ಕ್ಯಾನ್ಸಲ್ ಮಾಡ್ತಾರೆ ಮ್ಯೂಸಿಯಂ ಕೊಡ್ತಾರೆ ಗುರುಪುರ ಮ್ಯೂಸಿಯಂ ಕೊಡ್ತಾವೆ ಆಕ್ಚುಲ್ ದೇವಪುಂಜರು ಬುಲ್ರ ಗೊತ್ತಿದ್ದಾರೆ ಅರೇನು ಅರಸನ ಆಳದ 60 ಅರಸಗಳು ಮುಗಲು ಬೇರೆ ದತ್ತೋ ಬದ್ದು ನಾಲ್ಕು ಮೇರೆ ಅರಸು ದತ್ತ ಬದ್ದಾಗ ಈ ಜೈನರ ಭೂಮಿ ಅಂಗಲೇ ಬೈದಿನ ಅಂಚಾದ ಬೊಲ್ರ ಹೊತ್ತಿಗೂ ಜೈನರ ಭೂಮಿ ಬೈದು ನಿಜವಾದ ಬೊಲ್ರ ಹೊತ್ತ ಜಾಗ ಮಾಡಲ ಜೈನರ ಜಾಗ ಜೈನರದ್ದು ಅಂಗಲೇ ಬೈದಿನಿ ನೇರ ದೇವಪುಂಜರು ಅರಸನಕ್ಕನ ದಳವಾಯ್ತಾರೆ ಅಪ್ಪಗ ಅರಸನಕ್ಕನ ದಳವಾಯ್ತಾರೆ ಅಪ್ಪ ಅಂಚಾದ ದೇವಪುಂಜರು ಬೊಲ್ಲೂರ ಗೊತ್ತು ಹೊಡಿತೀನಿ ಬೊಲ್ರ ಹೊತ್ತದು ಆಟಾಡ ಮಾತ್ರ ಬರ್ಪುನಾರ ದೇವಪುಂಜ ಪ್ರತಾಪ ಅವು ದೇವಪುಂಜರನ್ನೇ ಪ್ರತಾಪ ಅವು ಅಂಚ ದೇವಪುಂಜರ ಬಕ್ಕ ಅರ್ಣ ಅಂತ ಬಕ್ಕ ಲಖನ ಪುಂಜರು ಬರ್ತಾರೆ ಅರ್ಣನೇ ಸಾಧಾರಣ ಜನಕ್ಕೆ ಕೂತಾರೆ ಲಖನ ಪುಂಜರನ್ನು ದೇವಪುಂಜನ ತೂತಿನ ಸಾಧಾರಣ ಕಮ್ಮಿ ಜನ ಟೈಟಾಗ್ಲಿ ಲೊಪ್ಪ ಇರಿ ದೇವ್ರ ಪುಂಜರ ತೂತಿನಕ್ಲು ಅಂಡ ಅರ್ಣ ಅಂದು ಮಾತ್ರ ಉಂಟು ಕ್ರಮ ದುಂಬುದ ಮಾತ್ರ ಜಾಗ ಮಾತ್ರ ಉಂಡು ಅಕ್ಕಲ ಮಾತ್ರ ದುಂಬುದ ಅಂಚ ಅರ್ಣ ನೆಟ್ಟು ದೇವಪುಂಜ ನೆಟ್ಟು ಆಗ ಬಂಟ್ವಾಳ ನೇಮನಾಗ ಬಂಟ್ವಾಳ ಹೋತಿರಲ್ಲ ಬಂಟ್ವಾಳ ಹೋದ ದೇವ ಅಲ್ತ ನೇಮಗಾನಾರು ಬರ್ತಿದ್ದೀರಿ ಅಂಚಾದ ಆ ನೆಟ್ಟು ಅದನ್ನ ದೈವ ಅಲೀನಿ ಅರ್ನ ಅಂದು ಅಂಚ ಬೊಕ್ಕ ದೇವಪುಂಜರ ಬೊಕ್ಕ ಲಖನ ಪುಂಜರು ಬರ್ತಾರೆ ಲಖನ ಪುಂಜರು ಬೊಕ್ಕ ಸುಮಾರು ಸಮಯ ಇರ್ತಾರೆ ಲಖನ ಪುಂಜರು ಅರೆಗಲ ಮಂಡೆ ವೆಚ್ಚದ ಆರ್ಲ ಅನೇಕ 4 ಗೂಗಲ್ ಆಗಿದೆ ಅರ್ನ ಮಂಡೆ ವೆಚ್ಚ ಯಾರು ಸುಮಾರು ಇಡೀ ಬೊಲ್ರ ಗೊತ್ತು ಸುಮಾರು ಜನಕ್ಕೆ ಆಸ್ತಿ ಉಂಟು ಸುಮಾರು ಒಂದೊಂದು ಒಂದು 2 ಸಾವಿರ ಆಸ್ತಿ ನೆಕ್ ಬೊಲ್ರ ಗೊತ್ತು ಯಾನ್ ಬಂದಾಗ ಎಂಕು ಯಾನ್ ಕುಡ್ರಾಡು ಕಾಲೇಜಿಗೆ ಹೋಗುವಂತ ಅಪ್ಪ ಪಪ್ಪ ಅಮ್ಮದ ಕುಡ್ರಾಡಿರ್ತಾರೆ ಪಪ್ಪ ಬೆಟರ್ ಅವಸರ ಇರ್ತಾರೆ ಅಮ್ಮ ಮೂಲ ಸಾಗೋದು ಹೈ ಇರ್ತಾರೆ ಕುಡ್ಲಾಡಿ
ಅಂತ ಅರ್ನ ಅಮ್ಮ ಬುರ್ರ ಗೊತ್ತಾರ ಲಕ್ಷ್ಮಿ ಎಂದು ಅಕ್ಕಳು ಐದು ಜನ ಪೊಣ್ಣುಗಳು ಕಾವೇರಿ ಮುತ್ತಕ್ಕೆ ಬೊಕ್ಕ ಲಕ್ಷ್ಮಿ ಬೊಕ್ಕ ಶೇಷಮ್ಮ ಬೊಕ್ಕ ಅಂಚ ಐನು ಪೊಣ್ಣುಗಳು ಅಕ್ಕಳು ಒಂಜಾಣು ನರಸಿಂಹ ಶೆಟ್ಟಿಯನ್ನು ಅಕ್ಕಲು ಐನು ಪೊಣ್ಣು ಅಪ್ಪ ಕೊರಪಡ ಅಕ್ಕನ್ನು ಅಕ್ಕಲ್ನ ನೆಟ್ಟು ಲಕ್ಕಣ ಪೂಂಜಾರಿ ಎತ್ತಾರೆ ಲಕ್ಕಣ ಪೂಂಜಾರಿಗೆ ಐನು ಪೊಣ್ಣುಗಳು ಅಕ್ಕಲು ಪೋದರ ಬೇಡ ಅಕ್ಕಲು ಪರಾಡಿದಕ್ಕಳು ಹೆಂಗೆ ಬುಲ್ರು ಗೊತ್ತಾರೆ ಅಕ್ಕಲು ಮೇರು ಪೊಣ್ಣು ಲಕ್ಕಣ ಪೂಂಜಾರಿ ಯಾರು ಬುಲ್ರು ಗೊತ್ತಾರೆ ಆರು ಅದೇ ಮದ್ವೆ ಪರಾಡಿದ ಅಂಚಾರು ಪರಾಡಿ ಯಾರು ಕೊಲ್ಲರೆ ಪೋದರ ಎಲ್ಲ ಕುಳ್ಳಾಡಿದ್ರು ಅಂತ ಲಾಸ್ಟ್ಗೆ ಅಂಚ ಮೂಲು ಯಾರು ಬರ್ತೀನಿ ನನಗೆ ಕುಳ್ಳಾಡಿದ ಅಮ್ಮ ಬಕ್ಕ ಲಾಸ್ಟಿಗೆ ಬುಲ್ರು ಬತ್ತ ಕುಲ್ಲಿಯರು ಆಸ್ತಿ ಬರುತ್ತೆ ನಾನು ಕೂಲ ಅಂತ ಅಂತಂದ್ರೆ ಏನು ಬುಲ್ರು ನಾನು LSS ಕಾಲೇಜ್ ಹೋಗಂತ ಕಾಲೇಜ್ ಹೋಗಿ ಯಾವ ಬುಲ್ರು ಗೊತ್ತು ಕುಲ್ಲು ಬಂದ ಅಂಚೆ ಬುಲ್ರು ಹೊತ್ತು ಕುಲ್ಲಾಯಿರಿ ನಾನು ಅಂಚೆ ಬುಲ್ರು ಹೊತ್ತು ಕುಲ್ಲಿಯೋಕೆ ಬುಲ್ರು ಗೊತ್ತಿರಲ್ಲ ನಾನು ಸುಮಾರು 14 ವರ್ಷದ ನಾನು ಬುಲ್ರು ಗೊತ್ತಿರಲ್ಲ ನಾನು ಎನ್ನ ಬದಲು ಕೃಷ್ಣ ಪ್ರಸಾದರ ಹಿಂದೆ ಎನ್ನ ಅಮ್ಮ ಬುಲ್ರು ಗೊತ್ತಿದ್ದಾರೆ ಅಂಚದು ಯಾನ್ ಬುಲ್ರು ಗೊತ್ತು ಬರಡಪ್ಪನು ಎನ್ನ ಅಮ್ಮೇರಿ ಎನ್ನ ಗಜ್ಜದಾರು ಎನ್ನ ಗಜ್ಜ ಬೂಡಿದಾರೆ ಅದು ಎನ್ನ ಅಮ್ಮ ಬುಲ್ರು ಗೊತ್ತಿದ್ದಾರೆ ಅಂದ್ ಅರ್ನ ಅಪ್ಪ ಬುಲ್ರು ಗೊತ್ತಾರೆ ಲಕ್ಷ್ಮಿಂದು ಅರ್ನ ಸಮ್ಮಲ ಮೇರಿ ಲಕ್ಕಣ ಪೂಂಜೆ ಇருந்து ಅರ್ನ ಸಮ್ಮಲ ದೇವ್ ಪೂಂಜೆ ಇருந்து ಅಕ್ಕ ಅಂಚಾದ ಆ ನೆಟ್ಟ ಆ ಹಿಸ್ಟಡಿ ಎಂಗ್ಲೇ ಬರ್ಪಣ ಬುಲ್ರು ಗೊತ್ತು ಎಂಗ್ಲೇ ಬರ್ಪಣ ಹಿಸ್ಟ್ರಿಯವು ಎಂಗ್ಲ ಅಮ್ಮ ಬುಲ್ರು ಗೊತ್ತಾರೆ ಎಂಗ್ಲ ಅಮ್ಮನ ಅಮ್ಮ ಬುಲ್ರು ಗೊತ್ತಾರೆ ಅಂಚ ಅರ್ನ ಸಮ್ಮಲ ಲಕ್ಕಣ ಪೂಂಜೆ ಇருந்து ಅಂಚ ಲಕ್ಕಣ ಪೂಂಜೆರ ಸಮ್ಮಲ ದೇವ್ ಪೂಂಜೆ ಇருந்து எங்க ஆதி மூல பண்ணாக்க கூழூட போக்குறீங்களா ஆதி மூல பஞ்சு முகர் எங்க மாஸ்தி ஃபுல் பஞ்சு முகர் அவளே ஜுமாதி எங்க நம்ம இருக்கா ஜுமாதி மூல பண்ண ಜುಮಾದಿ ಬುಲ್ರವತ್ತಾರ ಜುಮಾದಿ ಬಕ್ಕ ಮುಲ್ಪ ಮಾಡ್ಲಾಯ ಬಂದ ದೈವ ಒಂದು ಮಾಡ್ಲಾಯ ಬಂದಾಗ ಬುಲ್ರವತ್ತು ಬತ್ತು ಬೂರ್ ಮುಂತದ ದೈವ ಮರ ಮಾಡ್ಲಾಯ ಮಿತ್ತು ನೆಟ್ಟು ನಮ್ಮ ಅಪ್ಪ ಮಾಡ್ಲಾಯ ಗುಡ್ಡನುಂಡು ಅವ್ರು ಬತ್ತು ಕೊಲ್ಲೋದಾನಾಗ ಮಾಗ ಇಲ್ಲ ಪುಗೆ ಒಬ್ಬನೇ ಮಲ್ಲ ಪುಗೆ ಒಬ್ಬನೇ ಇಲ್ಲ ನಾವು ಬೊಲ್ರು ಹೊತ್ತು ಹೋಗಿ ಅಂಚ ಆ ಬೊಲ್ರು ಹೊತ್ತು ಬತ್ತು ಆ ಮಾಡ್ಲಾಯ వాళ్ళు చెప్పండి ಬೊಲ್ರು ಹೊತ್ತು ಬತ್ತು ಅಬ್ಬ ಬೊಲ್ರು ಹೊತ್ತು ದೈವ ಒಪ್ಪುನು ಭೂತರಾಜೇನು ಭೂತರಾಜ ಬಲಿ ಬಿನ್ನಾಗ ಬಂತು ಈರನ್ನ ಅವನು ನಿಕ್ಕಲೇನೋ ಒಂದೇ ಸುತ್ತಿಕೊಂಡು ನಿಕ್ಕು ಬಂದು ನಿಕ್ಕಲ ನೇಮ ಕೊಟ್ಟು ಬಂದಾರನ್ನು ಒಂದು ಕುಲಾದ ಒಂದೇ ಸುತ್ತ ನೇಮ ಆಪನು ಅಂಚ ನೇಮ ಒಂದಿತ್ತು ನೆಟ ಏಳು ಗೊತ್ತು ಒಂಜನೇ ಗೊತ್ತು ಬೊಲ್ರು ಗೊತ್ತು ಒಂಜನೇ ಗೊತ್ತು ಎರಡನೇ ಗೊತ್ತು ಕೆರಳೆ ಗೊತ್ತು ಬೊಕ್ಕ ಗುಂಡಾಲ ಗೊತ್ತು ಬೊಕ್ಕ ಒಂಜನೇ ಒಂಜು ಗೊತ್ತು ಬಟರ್ನಕಲ ಗೊತ್ತು ಬರ್ಕೆ ಗೊತ್ತು ನಾವು ಬಟರ್ನಕಲ ಗೊತ್ತು ಅಂಚ ಬೊಕ್ಕ ಪರಾರಿ ಬೊಕ್ಕ ನಡ್ಡೋಡಿ ಪರಾರಿ ಬೊಕ್ಕೊಂದು ಅಂಜನ ಅಜಿನಳಕ ಅಂಚ ಏಳು ಗೊತ್ತುಂಡು ನೆಕ್ಕು ಹುರು ಬೊಡ್ರ ಗೊತ್ತು ನೇಮ ಆಡ ಮಾತ್ರ ಬಾಕಿ ಉಳ್ಳು ಈತ ಬೊಡ್ರ ಗೊತ್ತ ಚಾವಡಿ ರಡ್ಡು ಒಂದು 4 ವರ್ಷ ಮಗರ್ದು ನಾವು ಅವತ್ತು ಅಷ್ಟಮಂಗಲ ತೀರ್ತು ಮತ್ತು ಸಮಸ್ಯೆ ಅಷ್ಟು ಕಟ್ಟಡ ಒಂದು ಅವನುಂಡು ಪ್ಲ್ಯಾನ್ ಮಾತ್ರ ಆದನಾಗುತ್ತೆ ಪುರ ಆಯ್ತಾ ಅಷ್ಟು ಮುನಿಯಂಗಲ ಅರ್ಬತ್ತು ಪ್ಲ್ಯಾನ್ ಮಾತ್ರ ಕೊಡ್ತೇವೆ ಕಟ್ಟಡ ಮಾತ್ರ ಸೇರೊಂದಿಲ್ಲ ರೇಕು ಅಂಚ ಚಾವಡಿ ಆನಂದ ಅನೇಕ ನೇಮ ನಮ್ಮ ಮೂಲ ಬರೋದು ನೇಮ ಅಂದರೆ 5 ಗೊತ್ತುಗಳೈತೆ 6 ಗೊತ್ತುಗಳು ನೇಮ ಸಾಧ್ಯ ಆಯ್ತು ಅಂಚೆ ಫಸ್ಟ್ ಮೂಲ ನೇಮ ಅವಳು ಅಂಚೆ ಮೂಲ 2 ವರ್ಷ 3 ವರ್ಷ ನೇಮ ಉಂಟುದನು ಅಂಚೆ ಈ ನೇಮ ಅಂದರೆ ಏರಿಯಾಗಳ ಬಾಕಿ ಗೊತ್ತು ನೇಮ ಆಪದಿ ಅಂಚೆ ಮೂಲ ಕಟ್ಟದಾಂಡ ಚಾವಡಿ ಕಟ್ಟದಾಂಡ ಮೂಲ ನೇಮ ಆಪು ನೇಮ ಅಂಡ ಪಕ್ಕ ಬಾಕಿ ಗೊತ್ತಿಲ್ಲ ನೇಮ ಆಪು ಅಂಡ ಮುಲ್ಪ ಮಾಡ್ಲಯ ಸ್ನಾನ ಉಂಡು ಕೊಳ್ಕೊಂಬಜಾಳ್ದು ಅವಳು ವರ್ಷ ನೇಮ ಆಪುನದು ಅವು ಪಲ್ಲಿ ಮಾತಾಡಿ ಸೇರಿದೆ ಅವಳು ಏಳು ಗೊತ್ತಲ್ಲ ಸೇರಿದ ಅವಳು ನೇಮ ಆಪನು ಮಾಡ್ಲ ಕೊಳ್ಕೊಂಬಜಾಳ್ದು ಬಕ್ಕ ಬಾಕಿ ಗುತ್ತು ನೇಮ ಇರಂಡು ಅವು ಇತ್ತ ಆಪುಜಿ ಚಾವಡಿ ಮಗರ್ನ ಇಟ್ಟಾರ ಐಟ್ ಆಪಿ ಮತ್ತು ಅವನುಂಡು ಅವು ಆಪಿನ ಪ್ರೊಸೆಸರ್ ಉಂಡು ಅವು ದೇವಪುಂಜರಿ ಇರ್ತಾನೆ ಇಲ್ಲೊಂದು ದೇವಪುಂಜರಿ ಫ್ಯಾಮಿಲಿ ನಡಿಪನ್ನು 10-100 ಜನ ಇರ್ತಾರೆ ಈಗ ಇಲ್ಲಲ್ಲಿ ಬಟ್ ದೇವಪುಂಜರಿ ಇರ್ತಾನೆ ಚಾವಡಿ ನೇಮಾವತಿನ ಚಾವಡಿ ಎಂದು ಮುಗುರು ನೇಮ ನೆಟ ಸುತ್ತ ಮೊದಲಿತ್ತನ್ನು ಈ ಸುತ್ತ ಮೊದಲು ಎದ ನೆಟ ಗೇಟ್ ಇತ್ತು ಎದು ಪೂರ್ವದ ಈ ಕಡೆ ಎಂಟ್ರೆನ್ಸ್ ನೆಟೆ ಈ ಮೇಟ್ ಎಂಟ್ರೆನ್ಸ್ ಇತ್ತು ನೆಟ ಚಾವಡಿ ಇತ್ತು ನೆಟ್ಟೆ ಬಾ ಪಂಚಾಯತಿ ಇಂಚಾಯತಿ ಆಮೇಲೆ ಚಾವಡಿ ಬಂದು ನೆಂಟ ಮಲ್ಲ ದೇವರು ಇರ್ತದೆ ಇಟ ಚಾವಡಿ ಬೊಕ್ಕ ನೆಟ್ಟ ಬಂಡಾರ ಗಿಂಡಾರ ನೆಟ್ಟು ಬಂಡಾರದ ಮನೆ ಒಂದು ಸ್ವಲ್ಪ ಆ ಬಂಡಾರದ ಮನೆ ಟಿಪ್ಪು ನಾವು ಅದು ಪದ್ದೆ ಬಂಗಾರಪುರ ಬಂಡಾರ ಮನೆ ಟಿಪ್ಪು ನೆಟ ಖಾಲಿ ಚಾವಡಿ ದೇವರ ಚಾವಡಿಲ ಮಗ ಮೂಲ ನೇಮ ಆಪುನ ಮಾತ್ರ ಬಂಡಾರ ಇಡೇ ಬರ್ಪುಂಡು ಬಂಡಾರ ಇಡೇ ದೇವ ಪೂಜೆ ಹೋದು ಬಂಡಾರ ಹತ್ತು ಮೂಲ ಬಂಡಾರ ಬೊಕ್ಕ ವಾ ಗೊತ್ತು ಬೋಪುಂಡ್ಲ ಅದು ದೇವ ಪೂಜೆ ಹೋದು ಬಂಡಾರ ಕೊಂಡೋಡು ಪ್ರತಿಯೊಂದು ಗೊತ್ತುಗಳ ಅದೇ ಮೂರು ದೇವ ಪೂಜೆ ನೇಮಾನಾಗ ಆರು ಸಾಮಾನು ಕೊಂದಾರ ನೆಕ್ಕು ಬಂಟ್ವಾಳ ಬೋಪಿನಿ ಬಂಟ್ವಾಳ ಬೋದನಾಗ ಬಂಟ್ವಾಳ ಚೂಲ ಸಿದ್ದು ಒಂದು ಟಿಪ್ಪಲ್ ಅದು ಮೇರನೆ ಎಂಜಾನ ಮಂಗೆ ಹಾಲು ಬೋಡು ಯಾರನ್ನ ಬಲೆ ಬಂದು ಒಂದು ಗೊಬ್ಬುಗ ಅನ್ನೆ ಬೊಬ್ಬು ಜಂಗ ನೇಮ ಬೋರನ್ನು ನೇಮದ ಸಾಮಾನು ಕೊಂದಾರ ಬರ್ತೀನಿ ಈಜೀರು ಬರೋಡಿ ಒಂಜಿ ಆಟ ಗೊಬ್ಬುಡೇನು
ಅಂಚೆ ಬೊಕ್ಕ ಗೊಬ್ಬರಗಳು ಅನ್ನಗ ಆ ಗೊಬ್ಬರ ಒಂಜಿ ಆಟ ಸೋಪರು ಸೋತಾನಾಗ ಅರೆ ಒಂಜಿ ಆಸೆ ಆಗ್ಬಿಡು ಕೂಡಂಜಿ ಆಟ ಗೊಬ್ಬು ಅಂದ್ರೆ ಬೇರೆ ಕೈಟ ದುಡ್ಡು ಪೂರ ಮುಗಿದು ಅವಲೆ ಬೊಕ್ಕ ಕೊಳ್ಬೇರು ಮೂಲ ನೇಮ ಕಾಪುಣು ದೈವ ಅಣಿಗಟ್ಟದ ಕಾಪುಣು ದಾನೆ ಬತ್ತೀರಿ ಬೊಕ್ಕ ಮೇಲೆ ಬತ್ತಿಜೇರಿ ಬೊಕ್ಕ ದೈವ ಕೋಪಡು ನೀಕು ಏನಾಡ್ದು ಮಾಯಾಡ್ದು ಮಲ್ಲ ಸಿದ್ದು ಆಯಲ್ಲ ಅಂಚೆ ಸಾಬಾದಿಪ್ಪಿರಾರು ಅಂಚೆ ಐದು ಬೊಕ್ಕ ಆರು ಬೂರೊಂದು ಬರ್ತೀನಿ ದೇವ್ ಪೂಂಜಾರಿ ಬೂರೊಂದು ಐದು ಬೊಕ್ಕ ಅರೆಡು ಬೊಕ್ಕ ಲಕ್ಕಣ ಪೂಂಜಾರಿಂದ ಬರ್ತೀರಿ ಅಂಚೆ ದೇವ್ ಪೂಂಜಾರಿ ಅಂಚೆ ಐದು ಬೊಕ್ಕ ಡೌನ್ ಅಂತ ಬರ್ತೀರಿ ಅದು ಆ ನೇಮ್ ಹೊಡೆದು ಹೊತ್ತಾಗ ಬೊಕ್ಕ ಮೆಕ್ಕು ಈ ಸುತ್ತಮುತ್ತಲು ಬೂರಿನ ಬಂದಾಗ ನೆಟ್ಟು 2024 ಬಾರಿ ಮಲ್ಲ ಬೊಲ್ಲ ಬೈದೀನಿ ಆ ಬೊಲ್ಲ ಈ ನೆಟ್ಟ ಸುತ್ತ ಮೊದಲು ಬರೋ ಬೂರೊಂದು ಬೈದೀನಿ ಹಬ್ಬ ಬೊಕ್ಕ ಈ ಸುತ್ತ ಮೊದಲಿಗೆ ಬಾರಿ ನೆಟ್ಟು ಇಡೀ ಚಾವಡಿ ಗಿವಡಿ ಸುತ್ತ ಇರ್ತೀನಿ ಅದು ಈತ ಇಡ್ಬೇಕ ಈತ ದೇವ್ ಪೂಂಜಾರಿ ಬೇಕ ಲಕ್ಕಣ ಪೂಂಜಾರಿ ಬರ್ತೀವಿ ಲಕ್ಕಣ ಪೂಂಜಾರಿ ಬೇಕ ಮುಲ್ಪದ ಏರು ಬರ್ತೇನೆ ಪೂಂಜೆ ಅಂದು ಬಿಡಕ್ಲಿ ಆ ಪೂಂಜೆ ಆಡಲ್ದಕ್ಕೆ ಹೆಂಗೆಲ್ಲ ಮಿತ್ತಾಗ ನೆಕ್ಕಲ ಅಂದು ಹೆಂಗೆಲ್ಲ ಮೂಲೊಂದು 60 ಅರಸಲೇರು ಅಜಿಲೇರು 60 ಅರಸರು ಪದ್ಮರಾಜ ಅರಸ ಅಜಿಲೇರು 6 ನೆಕ್ ಮೈನ್ ಎಂಗ್ಲಿಗೆಲ್ಲ ಪದ್ಮರಾಜ ಅರಸರು ಎಂಗ್ಲಿಗೆ ಸಂಬಂಧ ಉಂಟಾಯ್ತು ಅವಳು ಎಂಜನ ನೇಮ ಹಾಕೊಂಡು ಎಂಗ್ಲು ಬೋಡಿ ಮುಲ್ಪ ಎಂಜನ ಆರು ಬರೋದು ಅಂಚ ಈ ಥರ 4 ವರ್ಷ ಉಂಡು ಮಗರ್ದು ಈ ತೈನ್ ಪೂರ ನೆಕ್ ಬಾಲಾದ ಮತ್ತು ಕುಲ್ಲಾದಂಗೆ ಚಾವಡಿ ನೆಕ್ ಏಟ್ ತಂತ್ರದಲ್ಲ ಮತ್ತು ಮುಲ್ಪದ ಚಾವಡಿದ ಸಾಮಾಜ ಮೂರ್ತಿ ಗಿರ್ತಿ ಇರ್ತದೆ ಅದು ಬಾಲಾದ ಮತ್ತು ಕುಲ್ಲಾದನು 2-3 ವರ್ಷ ಉಂಡು ಆಕಿತ್ತ ಮಾತ್ರ ಏರ್ಲ ಆತ ಕೈ ಕೊಡ್ತಿದ್ದೀರಿ ಅಂಚೆ ಅದು ಅಂತ ಹಿರ ಬರ್ತೀನಿ ಆಯ್ತಾ ಸ್ಕೆಚ್ ಮುಂಜಾಂಗಲ ಅರ್ನ ನೆತ್ತು ಮೂರು ಆಯ್ತಾ ನೆತ್ತ ಸ್ಕೆಚ್ ಮಾತ್ರ ಮಲ್ತುಂದು ಪೂರ ನೆಕ್ ಜಾಗ ಬೊಕ್ಕ ಆಯ್ತಾ ಮಾತ್ರ ಒಟ್ಟಿಗೆ ಕೂಡ್ದಿರತ್ತಿ ಒಂದು 4-5 ವರ್ಷ ಉಂಡು ಕೂಡ ಅಂಚೆ ಮಾತ್ರ ಕೂಡಿಯರ್ನ ಒಂದು ಆಪುಂಡು ಪೈಕಾಡೆ ಅಂಚ ಆಯ್ತಾ ನೆಟ್ಟೆ ಪ್ರತಿಷ್ಠೆ ಉಂಡು ಅಂಚ ಇದನ್ನ ಮುಲ್ಪ ಬುಡ್ರ ಗೊತ್ತು ನೇಮ ಅಂತ ಬೊಕ್ಕ ವಾ ಗೊತ್ತಿರೋ ನೇಮ ಅಂಚೆ ಬುಡ್ರ ಗೊತ್ತು ನೇಮ ಆಗ್ಬೇಕು 7 ಗೊತ್ತಿರೋ ನೇಮ ಆಪುನು ಅಂಚೆ ಈ ಸತಿ ನೇಮ 4-5 ವರ್ಷ ನೇಮ ಉಂಟುದು ಅಂಚೆ ಬುಡ್ರ ಗೊತ್ತು ನೇಮ ಹೊಡೆದಾಂಡ ಇವತ್ತೆ ಪ್ರತಿಷ್ಠೆ ಆಗೋದು ನಿಕ್ಕು ಮಾಡ್ಲಾನ ಪ್ರತಿಷ್ಠೆ ಆದ ನೇಮ ಆಪುನು ಹಾಂ ದೇವರಿಗೆ ನಟವನ್ನ ಒಂಜಿ ಮಾತೆಲ್ಲ ಸೇರಿದೊಂದು ದೇವರಿಗೆ ಮಾಡ್ಲ ಚಾವಡಿ ಆವಡ ಆಂಡ ಬೊಕ್ಕ ಇಡೀ ಊರುಗಳೆಡ್ಡೆ ಲೋಕಗೆಡ್ಡೆ ಚಾವಡಿ ಲಕ್ಕಣ ನಂದು